ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್. ನಾನು ದೂರಪ್ಪ ಒಂದೆಲ್ಲ ಗೊತ್ತುಂಡ ಪಕ್ಕಿ ಉಂಡು ಮುಲ್ಪ ಬಾ ಪಕ್ಕಿ ಕೆತ್ತಿ ಒಡೆತದ ನನಗೆ ಅನ್ಸ ಕಿನ್ನಿ ತೋರಪ್ಪ ಒಂದಿಲ್ಲ ಎಟ ನೀರು ಬಿಡ್ ಬರ ಮಲ್ಲ ಟಾಂಕಿ ಉಂಡು ಪಂಚಾಯ್ತಿದ ನೀರು. ಸೊ ಕೆತ್ತಿ ಒಡೆತದ ತುಯ್ಯಾರ ಬರ್ಪ ಬಂಡೆ ಬಲ್ಪು ಅಕ್ಕಿತ್ತ ತುಯ್ಯಾರ ಪೋಂದಿಲ್ಲ ಸ್ವಲ್ಪ ಅನ್ನಕ್ಲೆ ಬಾ ಗೋಲೊಂದು ಗೊತ್ತಾ ಒಂದಿಚ್ಚು ಒಂದೇ ಟಾಂಕಿ ಪಂಚಾಯ್ತಿದ. ಗೋಲೊಂದು ಗೊತ್ತಾ ಒಂದಿಚ್ಚ ಏರನ್ನು ಚಾನಲ್ಗನ್ನೆಲ್ಲ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ. ಸಬ್ಸ್ಕ್ರೈಬ್ ಮಂತೊಂದು ಸೈಡ್ ಇತ್ತನ ಬೆಲ್ ಐಕಾನೆಲ್ಲ ಕ್ಲಿಕ್ ಮಾಡ್ಪಲೆ. ಫುಲ್ ಪಕ್ಕಿ ಉಂಡು ಬಂದು ಅಪ್ಪ ತುದ್ದು ಬತ್ತು ಪಂಡೆರ ಅನ್ಸ ತುಯ್ಯರ ಬತ್ತಿನ ಮಸ್ತ್ ಟೈಮ್ ಅನ್ ಬ್ಲಾಗ್ ಮನ್ಪಂದೆ ತೂಕ ಕಂಟಿನ್ಯೂಸ್ ಅದು ಬ್ಲಾಗ್ ಮಾಡ್ರೆ ಟೈಮ್ ಅನ್ಪೋದು ಅದಾಪನ್ ತೂಕ ಅಪ್ಪೆ ಸೈಡ್ ಪೋತುಕ ಈ ಪಕ್ಕಿ ಓಲ್ ಮತ್ತೆ ಕೆತ್ತಿದಿತ್ತಂದ ವೈಟ್ ಓ ತಿಕ್ಕಂಡು ಗೂಡು ಚೋಜನ ನಿಕ್ಲೈಕ್ ಜಾತ ಚೋಸ್ಪ ಹಾಕಿದಕ್ಕೆ ನೀನು ನಾರ್ದ ಲಾಸ್ಟ್ಗೆ ತಿಕ್ಕನಂಜಿ ಮೋಡೆ ದಿಕ್ಕನ ಇದು ಎಸ್ ಬಾ ಫೈನಲ್ ಇದೆ ಮುಖ ಬರ್ತೀನಿ ಸಾಕು ಆಯ್ತು. ಅಪ್ಪೆಜ್ಜು ದೂರನ ಪೋತು ನಾನು ಆ್ಯಕ್ಚುಲಿ ಎಂಗೆ ಪಕ್ಕೆ ಬಣ್ಣ ಮಸ್ತ್ ಇಷ್ಟ ಆಯ್ಕೆ ಮುಖ ದೂರ ಬರ್ತೀನಿ ರಡ್ಡುಲ್ಲ ಚೂರು ದಿನ ಏನಾತೆ ನಾನು 10 ದಿನ ಅಂಡ ಒಂದು ಪಂಚಾಯ್ತಿದ ಟಾಂಕಿ ನೀರ್ದ ಏನು ಅಜ್ಜಿಲ ಬತ್ತೇರು ಎಂಕ್ ಪಕ್ಕಿ ನಾಯಿ ಪುಚ್ಚ ಪಂಡ ಮಸ್ತ್ ಇಷ್ಟ. ಪಕ್ಕಿಲೊಂಜಿತ್ತು ಇಂಡಿಪೆಂಡೆಂಟ್ ಅದು ಬಾನು ಡ್ರಾಪ್ ಆತ ತುಯ್ಯರ್ನೆ ಬರ್ಲವು ತಪ್ಪದುಂಡು ಕೊಡತ್ತದೀವು ನಮಕ್ ಇತ್ತು ಶೋಕು ಮುದ್ದೆ ಕಟ್ಟದ ಜೇತದಲ್ಲಿ ಪಾಪ ಮುಟ್ಟುಂಡ ಬೊಕಾಯ್ತ ಅಪ್ಪ ಬಾತ್ಪುಜಿಗೆ ತುಯ್ಯಾನೆ ಇದು ತೆಲ್ಲಿಲ್ಲ ನೆತ್ತಲ್ಲ ಇಡುಂಡು ಎಲ್ಲ ಈತೆ ಇಲ್ಲ ಅಲ್ಲ ನೆತ್ತ ಮಿತ್ತು ಪೋಲೆ ಅಡೆ ಪೋಲೆ ನೆನೆಟ್ಟೆ ಒನ್ನ ತುಲಾಯ್ಡುಂಡು ಮೆಲ್ಲ ಅವು ಪಾಡುಚ್ಚಿ ದೊಡ್ಡ ಮುಟ್ಟೊಚ್ಚಾಯ್ತು ಅಪ್ಪ ಬರ್ಪುಜಿಗೆ ಬೊಕ್ಕ ಮುಟ್ಟೊಚ್ಚಿ ಬಂತಾರಪ್ಪ ಅಲ್ಲೇ ಆಯ್ತು ಬ್ಯಾಂಗವನೇ ಅಪ್ಪ ತಿನ್ನಕ್ಕಿದಲ್ಲ ಕೊಂಡ್ರು ಬ್ಯಾಂಗವನು ಒಂಜಿ ರಡ್ಡುಂಡು ಯಾಲ ಮುಟ್ರ ಪೊಯ್ಜಾಯ್ತು ಅಪ್ಪೆ ಬೊಕ್ಕ ಮುಟ್ಟುಜಿ ಕೆತ್ತ ಚಿಪ್ಪಾಡ್ ದೊಡ್ಡ ಏನಾಯ್ತು ಆನೆಯವ್ರ ಎಂಕ್ಲ ಅಲ್ಪ ತಿರ್ತು ಬೂರ್ದಿತ್ತು ಇಂಚಿನಾನೆ ರಡ್ಡು ಪಕ್ಕಿ ತೋಟಾಡು ನಿಕ್ಲ ಅವಳು ಗುಂಡಿಡು ಮಾತ್ರ ಜಾಸ್ತಿ ಐತೆ ಪಕ್ಕಿ
ಅಲ್ಲೂ 10 ಕಿಲೋ ಹೆಚ್ಚಂಡ ದಂಡ ಏರು ರೋಪೇರು. ಈ ವಿಡಿಯೋ ನಿಮಗೆ ಇಷ್ಟ ಅನ್ಪಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಬೊಕ ಕಮೆಂಟ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಅಲ್ಲೇ ಮೇಯ್ನ್ಲಿ. ನೆಕ್ಸ್ಟ್ ವೀಡಿಯೋದೊಟ್ಟು ಕತ್ತಿಕ್ಕ ಅನೆಟ್ಟ ಬಾಯ್. ಪಿಲ್ಲಿ ಬೈಲೆ ಅಮ್ಮನಕ್ಕ. ಬಾಯ್ ಬಾಯ್ ಗಾಯ್ಸ್.